Anak, Hon. Hon itu lah marah, wo. Ijo nandu. ಅದೇ ದಾಲಜಿ ಮರಿಜನ್ ಟೈಟ್ ಮಾರ್ರೆ. ಈ ಜನನ ಮಾರ್ರೆ, ಆ ಜನ ಏಪಲ್ ಅಂಚನೆ ಮಾರ್ರೆ. ಹತ್ತಿ ಆ ಜನ ಇಂಕೆ ಏಪಲ್ 90% ಎತ್ತುಗೋರಂತು ಮಾರ್ರೆ. ಐಕ್ ಐಕೆ ದಾಲಜಿ ಆ ಜನ ಇಲ್ಲು ಗೊತ್ತಾಂಡ ಬುರ್ದು ವರ್ಕ ಅಂತ ಇಲ್ಲಡೆ ಬೋದು. ಆ ಜನ ಏಪಲ ಟೈಟ್ ಆದ ಇಂಚೆನನ್ನ ಬಕ್ಕ ಆ ಜನ ಪಿರಿ ಬಕ್ಕ ಪೋಪುಂಡ ಆ ಜನ. ಆ ತಿರುಗಿ ಇಲ್ಲಿ ಗೊತ್ತಿಜ ಎಂಕಿಲ್ಲು ಗೊತ್ತು ನಾ ಜಂತ ಏಪಲ್ ದನೆ ಬರ ಆತೆ ಬಯ್ಯಾನಾಗ ಪೋಪುಂಡವು ಈ ಪೋ ಮನಿ ಬಂದೆ. ಅತಿ ಆಜಂತ ಬೇಬೋಯಿನ ಇಂಚಿನ ಮಲ್ಪುನ್ ಮಾರೆ ದೇಲ ಬೋಯಿನ ದಿನ ಏರ್ ದುರ್ಪುನ್ ಮಾರೆ ಸಂತೆ ನೆಟ್ಟೆ ಅಲ್ಲಿ ಓಮಿಟ್ಟು ಕೊಳ್ಳುನು కొంచెం మద్దతు ఇల్లడే కడుపు కలుకొని ఇలాగ మారే సావు బొడి దీని సని నమ్మకులు దుప్పాను ಎಲ್ಲ ಬಂದುಂಡು ಅಂತ ಇನ್ನೊಂದು ಬರ್ತೀನಿ ಓ ఆయన మూల అత్తు మారే ఈ ఓడెల్లో తొమ్మిది ఆయన ನಾನೆಲ್ಲಿ ಒಂದು ಎಣ್ಣೆಲ್ಲಿ ఒక ఎక్కడ పండు ఆయన ఇల్లడే కొన్నది బుడప బందు പണ്ട് എനിക്ക് కొంచెం അർജന്റ് പറഞ്ഞെത്തുന്നു മാരെ അഞ്ച പത്തിന് ఒక ఆయన ఆయన ఈ పండే కడ పిరినగ పోపేందు ಆ ಪಿರಿನಗ ಪೋವಿ ಯಾನಿತ್ಯತ್ತ ಇಂಥ ಜನ ಎಲ್ಲಿ ಸಿಗ್ತಾರೆ ನಿಮ್ಗೆ ಹೊಡಿರಿ ಚಪ್ಪಾಳೆ ಅಂತ ಒಳಗೊಳಗೆ ಸ್ಕೀಮ್ ಹಾಕ್ತಾರೋ ಆ ಪಿರಿನಗ ಪೋವಿ ಅನ್ನ ತಿಂದು ಮೂರ್ತ ಇರ್ತಾರೋ ಎಂಕಲ್ ಚಾನೆಲ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸೈಡ್ ಇತ್ತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ಎಂಕಲ್ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಕೊಂಡು ಥ್ಯಾಂಕ್ ಯು.